ಕೇರಳದ ಕುಟ್ಟಿಗೆ ರೇಟ್ ಮಾಡ್ತೀರಿ. Hi, thank you. ಬಕ. ಎಂಕ್ಲ ಇಲ್ಲೊಕ್ಕೆಲ್ಗೆ ಬರ್ತೀನಿ, ಮಸ್ತ್ thanks ಅವೆ. Congratulation. Thank you, thank you. ಖುಷಿ ಆಗುಂಡು? ಮಸ್ತ್ ಖುಷಿ ಆಗುಂಡು. ನಮಸ್ಕಾರ. ಏ ವೀರಿ ವೀರಿ ಮಾತಾಡಿ. ನಮಸ್ಕಾರ ಸ್ನೇಹಿತರೆ, ಧನು ಬಿರ್ವಾಸ್ ಯೂಟ್ಯೂಬ್ ಚಾನೆಲ್ಗೆ ನಿಮಗೆ ಹೃತ್ಪೂರ್ವಕ ಸ್ವಾಗತ. सुन्दरतर पिनाकधर हर, सुन्दरतर पिनाकधर हर, गङ्गाधर गज चर्माम्बरधर, गङ्गाधर गज चर्माम्बरधर, सुन्दरतर पिनाकधर हर, सुन्दरतर पिनाकधर हर। ಮಾಮನ ಮಗೆ ಬಾವೆ, ಎಸ್, ಇಲ್ಲಿ ಕೂಡ ಬಾರಿ ಶೋಕ ಆಗ್ತದೆ. Thank you, thank you, thank you so much. ಪೂರ ಬಾರಿ ಗ್ರ್ಯಾಂಡ್ ಆಗಿ ಮಾಡ್ತೇವೆ. Grand. Video ಬರ್ಕೊಂಡು ಫಸ್ಟ್ ಉಂಡು. ಫಸ್ಟ್ ಉಂಡು, ನಿಕ್ ಲಾಸ್ಟ್ ಇರ್ತುಲ್ಲೆ. ಲಾಸ್ಟ್ ಮೇರ್ನ ಎಂಟ್ರಿ ಉಂಡು. ಇರ್ನ. ಎನ್ನ entry? ಇದು ಇರ್ನ ಪಪ್ಪಮ್ಮನ room. ಹಾ, ಅದಾನೆ room. ಪಪ್ಪಮ್ಮನ room ಬಾರಿ ಶೋಕ್ ಮಲ್ಲೆ ಪಪ್ಪಮ್ಮನ ಲಾಸ್ಟ್ ಲಾಸ್ಟ್ ಗೋಡೆ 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 ಇಂಚಿ ಬರ್ತದೆ. ಹಲೋ ಹಲೋ, ವೈಕ್ಯ. ಹಾ, ಇಂಚ. ಹಾ, ಇಂಚ ತಿರ್ಗೋಡು ತಿರ್ಗೊಂಡೆ ಪೋಡು ಜಿನ ದಾಲ ರೋಜ್. ನೀರು ಇಲ್ಲ ಬಿಟ್ಟೆ ಇಂದು ವಾರ ಮೈಕ್ ಬರ್ತಾರೆ. Mic mic assistant, mic specialist. ಖುಷಿ ಇಲ್ಲ ಅದೇ. Happy happy. ಏತು ಮಸ್ತ್ ವರ್ಷದ ಕನಸು ಅಂತ ಅಣ್ಣ ಅಂದ್ ಬಾರಿ ಖುಷಿ ಇಟ್ಟೊಂಜಿ ಇನಿ ಅಣ್ಣನ ಜಿಲ್ಲಕ್ಕೆಲ್ಲ ಬಾರಿ ಖುಷಿ, ಸೂಪರ್ ಆತ್ರ. ಎಲ್ಲು ಇಲ್ಲನ್ನು ತೂಯಿನಾತ ಯಾವ್ಜಿ ಇಲ್ಲನ್ನು ತೂಯಿನಾತ ಯಾವ್ಜಿ. ಆ ಖುಷಿ ಆಪುಂಡು. ಅಣ್ಣೆ ಎಡ್ಡೆ ಅನುಗ್ರಹ ಅದು ಪೋಡು ಅನ್ನದಾನೆ. ಆ ಆ ಅಂದ್ ನನ್ನೆ ಬಿದಳ್ಳಿರು ಮಾತ ಜನಕ್ಲೇನು ಸುಧಾರಿತೊಂದುಲ್ಲೇರು. ಆ ಎಂಕುಲು ಕೋಡೆ ಬತ್ತ ಇತ್ತ, ಕೋಡೆ ಬತ್ತದ ಪೋದು ಇನಿ ಬೊಲ್ಪು ಬತ್ತದಿನಿ. ಆನೆ ಬಾರಿ ಗೌಜಿತ್ತುನು ಪೇರು ಬೆಚ್ಚ ಅಲ್ಪುನ ఒక ಸಕ್. ಆ ಎಂಕುಲು ಲೇಟ್ ಬೈದ ಬೊಕ್ಕ ಒಂದು ಸತ್ಯನಾರಾಯಣ ಪೂಜೆ ಎತ್ತಿನಿ. ಈ ರೋಟಿ ಹೇಳ್ತೀನಿ. ಹಾ. ಮಸ್ತ್ ಖುಷಿ ಆವೊಂದುಂಡು ಮಾಮನ ಇಲ್ಲು ತೂನಾಗ. ಹ್ಮ್. ಎಂಕುಲು ಅಂತ ಲೇಟ್ ಆಂಡ್ ಅಮ್ಮನ ಪೊಪ್ಪಗ್ ಬೇಲೆ ಎತ್ತಂಡು ಅಂಚ ಅಂತ ಬನ್ನಾಗ ಲೇಟ್ ಆಂಡ್. ಎಂಕುಲು ಪಿದಾರ್ದ ಕುಲ್ದಿತ್ತ, ಬೊಕ್ಕ ಬೇಲೆ ಕುಲಿತ್ತೇರು. ಆಕಲೇನ ಆಕಲೇನ ಆಕಲ್ನ ಇಲ್ಲಡೆ ರೀಚ್ ಮಲ್ತದು ಆರ್ ಬತ್ತೇರು, ಅಂಚ ಲೇಟ್ ಆಂಡ್ ಬನ್ನಾಗ ಅಂದ್. ಓಕೆ, ಮನೋಜ್ ಕನಪಾಡಿ, ಕುಕೇಶ್ರೀ ಬೆಂಬಲಾಟದ ಓನರ್ ಆಯ್ದಂಚಿನ ಮನೋಜ್ ಕನಪಾಡಿ ಇದೆಲ್ಲ ಬಾವೆ ಉಲ್ಲೇರಿ ಬಲ್ಲೆ. ಇಲ್ಲೋಕೇಲು ಎಂಗಲ್ನ ಚಿಕ್ಕಪ್ಪನ ಇಲ್ಲೋಕೇಲು ಮೂಲು ಚಿಕ್ಕಪ್ಪ ಅಲ್ಲೇ ಚಿಕ್ಕಪ್ಪ ಮುಂಡು ಸರಿ ಮಲ್ತೊಂದು ಕೋಡೆ ಕಟ್ಟುದೀನಿ ಅವು ಜಾರು ನಂಡು ಇನಿತಾನ ಅಂಚ ಚಿಕ್ಕಪ್ಪನ ಒಂಜಿ ಇಲ್ಲು, ಚಿಕ್ಕಪ್ಪನ ಮಗನ ಬಾರಿ ವರ್ಷದ ಒಂಜಿ ಕನ. ಇನಿ ಕನ ನನಸಾಯಿನ ದಿನ. ಬಾರಿ ಖುಷಿ ಅಂಚ ಎಂಕುಲ್ಲ ಖುಷಿ ತೊಟ್ಟಿಗೆ ಎಂಕುಲ್ಲ ಇನಿ ಮಾತೆರ್ಲ ಬೈದ ಇಲ್ಲದಕ್ಕಲು ಮಾತೆರ್ಲ ಬೈದ. ಆಡಿ ಈ ಶೋಕದ ಇಲ್ಲಿ ಈ ಬಾರಿ ಶೋಕ ಆತಂಡು. ಇನಿ ಪೂಜೆ ಪುರ ಮಲ್ತದು, ಗೃಹ ಪ್ರವೇಶ ಮಲ್ದೇರು. ನನ್ನ ನನ್ನ ದೀರ್ಘಕಾಲ ಈ ಇಲ್ಲಡು ಮಾತೆರ್ಲ ಖುಷಿ ಇಟ್ಟು ಸಂತೋಷಡು ಮಾತೆರ್ಲ ಜೀವನ ಮಲ್ಪಲೆಕ್ಕ ಆ ದೇವರು ಆಶೀರ್ವಾದ ಮಲ್ಪಡು, ಅನುಗ್ರಹ ಮಲ್ಪಡು. ನಿಕಲ್ ಮಾತೆರ್ಲ ಹಾರೈಕೆ ಮಲ್ಪನಿ ಇಂಚ. Okay, thank you. Okay. Okay. ಬಲೆ. ಅಮ್ಮ ಒಂದು ಮಗೆ, ಒಂದು ಮೆಗ್ಯನ ಮಗೆ, ಮೆಗ್ಯನ ಮಗೆ ಮಾತೆರ್ಲ. Okay, thank you. Channel YouTube channel പക്ഷെ എങ്ങനെ ഞാൻ വിശ്വതപരമാനിത്യം. आवाहयामि, स्थापयामि, पूजयामि। दौवारिकाय नमः। दौवारिकम् आवाहयामि, स्थापयामि, पूजयामि। सुग्रीवाय ದೇವರನ್ನ ನಿಜದ ಕುಟುಂಬದ ನಾಗದೇವರ, ಕುಟುಂಬದ ದೈವ ದೇವರ, ಗ್ರಾಮ ದೇವರ, ಗ್ರಾಮದ ಶಕ್ತಿ, ಈ ಸರ್ವಮಾತ ಆರಾಧನೆ ಮಾತ್ರ ಶಕ್ತಿನ ಮಾತ್ರ ಮನುಷ್ಯ ಪರಿಗಣಿಸುವುದು. ಅದೇ ಪ್ರಕಾರವಾದ ದಕ್ಷಿಣ ಸಮಸ್ಯೆ ಕುಟುಂಬದ ಪರಿಹಾರ ಮಾಡಿಕೊಂಡು ನೂತನವಾದ ಇಲ್ಲ ಪ್ರವೇಶಾತ್ಮ ದುಂಬದವಾದ ಅವ ವಾಸ್ತು ಪೂಜೆ ಮಾತ್ರ. ಅದೇ ಪ್ರಕಾರ ಇಲ್ಲಿ ರಕ್ಷಾತ್ಮ ಹೋಮ ಮಾತ್ರ ಇಲ್ಲ ಉಲೈ ಆ ವಾಸ್ತು ಗೃಹ ದೇವತೆ ಮಾತ್ರ 40 ಆ 53 ಈ ವಾಸ್ತು ಪುರುಷ 54 ಬಲಿ ದೇವತೆ ಕೊರಿಯ ಇಲ್ಲ ಪಿಡ ಹಿಡಿದು ನಾಲ್ಕು ದಿಕ್ಕು ಎನ್ನ ದೇವತೆ ಅನಂತ ಬ್ರಹ್ಮ ಕ್ಷೇತ್ರಪಾಲ ಪಡೆದು ಆ ಪತ್ತೊಂಜಿ ಬಲಿ ಸೇವೆ ಕೊರಿಯ ಕೊರಿಂಚಿ ಬಲಿಯನ್ನು ಆ ಶಾಂತಿ ದೇವತೆಗಳು ಸಂತೋಷ ಸಾನ್ನಿಧ್ಯಕ್ಕೆ ಸ್ವೀಕಾರ ಮಾಡ್ತಾನೆ ತಂದೆ. ಈ ಇಲ್ಲನ್ನು ಸದಾಕಾಲ ರಕ್ಷಣೆ ಮತ್ತು ಕೊಡುವಂತೆ ಯೋಗ ಭಾಗ್ಯನು ಅನುಗ್ರಹ ಮತ್ತು ಗುರುಡು ಭಕ್ತನ ಸಮಸ್ತ ದೋಷನಾದ ಪರಿಹಾರ ಮತ್ತು ಗುರುಡು ಕೊಟ್ಟಿನ ಬಲಿ ಸಂತೋಷ ಸ್ವೀಕಾರ ಮಾಡಿಕೊಂಡು ಗುಂಡು ಭಕ್ತಿಪೂರ್ವಕವಾದ ಪ್ರಾರ್ಥನೆ. ಅಲ್ಲೇ ದೊಡ್ಡ ಮಾತಿದ್ದಾರೆ ಡ್ಯೂಟಿ. ನಿಮ್ ಡ್ಯೂಟಿ ಅದೇ. ಕೇರಳದ ಕುಟ್ಟಿಗೆ ಮಾಡ್ತೀರಿ. Hi, thank you. ಎಂಕ್ಲ ಇಲ್ಲು ಕೆಲಕ ಬರ್ತೀನಿ, ಮಸ್ತ್ thanks ಅವಿ. Congratulation. Thank you, thank you. ಖುಷಿ ಆಗುಂಡು. ಮಸ್ತ್ ಖುಷಿ ಆಗುಂಡು. ಅದೇಯಾ ಅಮ್ಮ ಅಮ್ಮನವರಿಗೆ. ಅಮ್ಮಂದೆ ಈರು ದಾದನ್ ಪನ್ನದಿಗೆ ನೊಪ್ಪಿಲೆ ಇಲ್ಲ ಕೆಲ ಎಂಕ್ಲ ತಂದು ಬಾತಿರ. ಆಯ್ತು ಆಯ್ತು, ವಾರ ತಿಳಿಕದಿಲ್ಲಿ. ನಮಸ್ಕಾರ. ಇರಿ ಇರಿ, ಪಾತಿರ್ಲಿ. ಇದು ಅಣ್ಣನ ಇಲ್ಲಕ್ಕೆಲ್ಲ ಏತು ಖುಷಿ. ಇದು ಬರೋಣಕ್ಕ ಏನಿಲ್ಲ. ಏತು ಏತು ಖುಷಿ ಆಗ ನಿಮ್ಗೆ. ಇರೋ ವೀಡಿಯೋ ಬರ್ಬಿಡು ಬಾರ. ಇದು ఒక ತಚ್ಕೋಯ ಅಂದ್ರೆ ಅವಕ್ಕೆ ಆಗಿರ್ತೀರಿ. ಇನ್ನಿ ಜಾಗ ಜಾಗ ಉಪ್ಪಡಿ ಇತ್ತ ಈರು ಬಾತಾರೆ ಈರಿಗೆ. ಏರು ಅನ್ನೆ ಅವಡಕ ನಿಗ್ಗೇನ ಅನ್ನೇನ ಬೇರೆ ಅನ್ನೆ ಇಲ್ಲಿ ಅನ್ನದೇ. ಲೇಟಾನ ಬಂದಾಗ ಒಣಸಣ್ಣ. ಬರಲಿ. ಡ್ಯಾನ್ಸ್ ಮಾಡಬಾರ. ಡ್ಯಾನ್ಸ್ ಡ್ಯಾನ್ಸಿಗೆ ಎಲ್ಲ ಅವಿ ಅಭಿ ಎಲ್ಲ ಅಭಿ ಬರ್ತಾ. ಏ ಅಭಿ, ಪೋ ಪೋ ಮ್ಯಾಮ್, ಪೋ ಪೋ ಪೋ. నిన్ను బారి ఫోటోలు పడుతుంది. ఐకి ఐకి కృష్ణ అనుగ్రహ. என்ன ಮಾಡ್ತಾರ? ಅವಾಗ ಟೇಸ್ಟ್ ಮಾಡ್ಬಲ್ಲ. ಎಂತ ಎಂತ ಅದ? ಮಗಕ. ಏ ಎಂಗಿನ ಕ್ಯಾಟ್ರಿಂಗ್ ಒಂಜಿ ನಿಕುಲು ರಿವ್ಯೂ ಕೊಡ. ಎಂಚ ಆತನ ಓನಸ್ತ? Catering catering ಹೆಂಗ ಸಾಪುನ ಅಲ್ಲೇ ಎಂಗಲ ಉಲ್ಲೇರ ಉಲ್ಲೇರು ಎನ್ನ ಎನ್ನ ಸಾಪಲೆ ಆರು ಬೈಸ ಬೈ ವಂಡರ್ಫುಲ್ ಉಲ್ಲೇರು. ಹಾ ಎಂಚ ಆತನದು ಸೂಪರ್ ಆತು. ಎಂಚ ಟೇಸ್ಟ್ ಅದು ಈರ್ತಿ ಈರ್ತಿ ತಿಂತುಲಿ. ಹಾ ಪೋರ್ದಾಸ್ ಪೂರ ಎಡ್ಡಾದಲ್ಲಿ ಅವಲತಿ ಕ್ಯಾಟ್ರಿಂಗ್ ಪನವಲತಿ ಮುಕ್ಕಲ. ಸೂಪರ್ ಉಂಡೆ. ಹಾಯ್ ನಮಸ್ತೆ ಮಾತಾಡಗಲ್ಲ ಮುಗುಲು ಬಾರಿ ಶೋಕ ಆತನಂದ್ ಪನೊಂದುಲ್ಲೆರ್. ಅಮ್ಮ ಕ್ಯಾಟರಿಂಗ್ಸ್ ದ ವನಸ್ ರಾತ್ರೆದ ಇಲ್ಲುಕೆಲ್ದ ರಾತ್ರೆದ ವನಸ್ ವೆಜ್ ಆವಡ್ ಅಂಚನೆ ನಾನ್ ವೆಜ್ ಲ ಬಾರಿ ಸೂಪರ್ ಆತನಂದ್ ಕಮೆಂಟ್ ಮಲ್ತೊಂದುಲ್ಲೆರ್. ಉಂದು ಮಾಮಿಲ ಬಾರಿ ಸೂಪರ್ ಆತನಂದ್ ಪನೊಂದುಲ್ಲೆರ್. ದಾದ ಪಂಡ ಕೋಡೆ ಮೈಕ್ ಆಫ್ ಆತಿನಿ ಮಾರೆ. ಮೈಕ್ ಮುಕುಲೆಗ್ ಮೈಕ್ ಬತ್ತುದು ವಿಡಿಯೋಡ್ ವಿಡಿಯೋ ಬಂದದ ಮಾರೆ. ಮೈಕ್ ಆನ್ ಆತಿನಿ ಇಜ್ಜಿ ಎಂಕ್ ವಿಷಯ ಗೊತ್ತುಂಡು. ಮುಕ್ಲೆಗ್ ವಿಡಿಯೋ ಪೂರ ಆತುಂಡು ತೂನಗ ಮೈಕ್ ಆಫ್ ಉಂಡು. ಬಾವೆ ಬಾರಿ ಕಮೆಂಟ್ ಮಲ್ದೆರ್ ಬಾರಿ ಸೂಪರ್ ಆತನಿಗೆ ಸುಕ್ಕಲ. ಆಂಡ ಮೈಕ್ ಆಫ್ ಆಯಿನದಾತ್ರ ಅರ್ನ ವಾಯ್ಸ್ ಲ ಕೇನೊಂದಿಜ್ಜಿ ನೆಟ್. ಅಂಚ ಬಾರಿ ಶೋಕುದ ವನಸ್ ರೇಸ ಆವಡ್ ಸುಕ್ಕ ಆವಡ್ ಬಾರಿ ಟಾಪ್ ಆತುಂಡು. ಅಮ್ಮ ಕ್ಯಾಟರಿಂಗ್ಸ್ ಗ್ ನಿಕಲ್ನ ಆರ್ಡರ್ ಇತ್ತುಂಡ ಕೊರ್ಲೆ. ಬೆಂಜನ ಪದವುದ ಅರ್ನ ಓನರ್ ಮನ್ಪುನಾರ್. ಆರ್ ಬಾರಿ ಒಂಜಿ ಬಾರಿ ಶೋಕ್ ಮಲ್ತುದು ಕಡಪುಡುದೆರ್ ನಮಕ್. ವನಸ್ದ ವ್ಯವಸ್ಥೆ ರಾತ್ರೆದ ಇಲ್ಲೊಕ್ಕೆಲ್ದ ವನಸ್ದ ವ್ಯವಸ್ಥೆ ಬಾರಿ ಟಾಪ್ ಆತುಂಡು. ಅಮ್ಮ ಕ್ಯಾಟರರ್ಸ್ ಅಂಚ ಬಾವೆ ಬಾರಿ ರಿವ್ಯೂ ಕೊರ್ತೆರ್ ಮಾರ್ರೆ. ಆಂಡ ವಾಯ್ಸ್ ಬರಂದೆ ಕೆಟ್ಟೆನು ಮಾತ್ರ. ಇಂದೆ ಅಮ್ಮ ಕ್ಯಾಟರಿಂಗ್ಸ್ ದ ಓನರ್ ಮೂರುಲ್ಲೆರ್. ಅಂಚನೆ ನಮಕ್ ಎಂಕ್ ಬೇರೆ ಪಾಪ ವಾರ ಆರ್ ನಮ್ಮನೊಟ್ಟಿಗೆ ಸಪೋರ್ಟ್ ಮಲ್ತೆರ್ ವಿಡಿಯೋಗ್. ಪುದರ್ ಪಂಡೆರ್ ಆಂಡ ನೆಟ್ ಕೇನೊಂದಿಜ್ಜಿ. ಸಾರಿ ಪಾಪ ಅರೆಗ್ಲ ಬೇಜಾರಂಡ ಅಂದ್. ದಾಯೆಗ್ ಪಂಡ ಈ ಒಂಜಿ ವಿಡಿಯೋಗಾರ್ ನಮಕ್ ಸಪೋರ್ಟ್ ಮಲ್ತುದೆರ್. ವಿಡಿಯೋ ಮಲ್ತುದು ನಮ್ಮ ಕ್ಯಾಟರಿಂಗ್ಸ್ ದ ಓನರ್ ನ ಪರಿಚಯ ಪೂರ ಮಲ್ತೆರ್. ಆಂಡ ನಮಕ್ video mic of ಆಯಿನದ ಅಕ್ಲ್ನ voice ಬೈಜ್ಜಿ. ನಿಕುಲು ಅಮ್ಮ ಕ್ಯಾಟರರ್ಸ್ ಏರಿಯಾ ಪೂರ ಗೊತ್ತುಂಡು. ಬೆಂಜನ ಪದವಡು ಮೇರ್ನ ಇರ್ಲು. ಅಂಚನೆ ಕ್ಯಾಟರಿಂಗ್ ನಿಕುಲು ಸಪೋರ್ಟ್ ಮನ್ಪುಲೆ. ಉಂದು ಎನ್ನ new YouTube channel. ಈ ಯೂಟ್ಯೂಬ್ ಚಾನೆಲ್ ಗ್ ಐನಾತ್ ಸಪೋರ್ಟ್ ಮನ್ಪುಲೆ. ದುಂಬು ಎಂಚ ದುಂಬುದ ಯೂಟ್ಯೂಬ್ ಚಾನೆಲ್ ಗ್ ಸಪೋರ್ಟ್ ಮಲ್ತಿತ್ತೆರ್ ಅವು ಎನ್ನ ಚಾನೆಲ್ ಬ್ಲಾಕ್ ಆತುಂಡು. ಅಂಚ ಪೊಸ ಯೂಟ್ಯೂಬ್ ಚಾನೆಲ್ ಮಲ್ಡ್ ಯಾನ್ ವಿಡಿಯೋ ಅಪ್ಲೋಡ್ ಮಲ್ತೊಂದುಲ್ಲೆ. ಸಪೋರ್ಟ್ ಮನ್ಪುಲೆ. Tata, bye bye, take care.